ಕೇಗ್ಲ ಸೊಲ್ಮೆಲು ಯಾನ್ ನಿಕ್ಲೆನ ಮೊಕ್ಕೆದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರ್ದ ಬುಲ್ಪು. ಇನಿ ಯಾನ್ ನಿಕ್ಲೆಲೆ ಸುಂಪೊಂದುಲೆ ಉದ್ಯಾವರದ ಕೇದಾರ್ ಪನ್ಪಿನಂಚಿತ್ತಿನ ಒಂಜಿ ಕಿನ್ಯ ಗ್ರಾಮದ ಮಸ್ತ್ ಪಿರಾಕದ ದೇವಸ್ಥಾನ ಶ್ರೀ ಬ್ರಹ್ಮೇಶ್ವರ ಮಹಾಲಿಂಗೇಶ್ವರ ಮಹಾವಿಷ್ಣುಮೂರ್ತಿ ದೇವಸ್ಥಾನ ಕೇದಾರ್ ಉದ್ಯಾವರಡ್ ನಡಪುನಂಚಿತ್ತಿನ ಮಹಾಶಿವರಾತ್ರಿ ಉತ್ಸವಗ್ ಬಲೆ. ಎಸ್ ಇತ್ತೆ ಈಶ್ವರ ದೇವರಂತುಯರು ಮಹಾವಿಷ್ಣು ಮೂರ್ತಿ ದೇವರಂತುಯರು ಅಂಚನೆ ನಾಗದೇವರಂತುಯರು ಅಂಚನೆ ಈ ಒಂಜಿ ಶಿವರಾತ್ರಿದ ಪರ್ವಕಾಲುಡು ಮಸ್ತ್ ಕಡೆತ ಭಜನಾ ಮಂಡಳಿದಗಲೇನು ಲೆತ್ತದು ಭಜನಾ ಕಾರ್ಯಕ್ರಮ ನಡತದುಂಡು. ಅಂಚನೆ ಎಂಕ್ಲೆನ ಈ ಒಂಜಿ ಭಜನಾ ಮಂಡಳಿದ ಸದಸ್ಯರಿಗೆ ಮಹಿಳಾ ಸದಸ್ಯರಿಗ್ಲ ಕುಣಿತ ಭಜನೆಯನ್ನು ಮಲ್ಪುನಂಚಿತ್ತಿನ ಒಂಜಿ ಅವಕಾಶನು ನಮ್ಮ ಮಂಡಳಿದಗಲು ಕೊಡ್ತೇರು. ಸೊ ಆ ಒಂಜಿ ಕುಣಿತ ಭಜನೆ ಪಂಡ ಜಸ್ಟ್ ಒಂಜಿ ಹವ್ಯಾಸಿ ಕುಣಿತ ಭಜನೆ. ಸೊ ಆ ಒಂಜಿ ಕುಣಿತ ಭಜನೆ ಇಡ್ಲ ಯಾನುಲ್ಲೆ. ಸೊ ಐತ ವಿಡಿಯೋನು ಎಂಕಲು ಜಸ್ಟ್ ಒಂಜಿ ಸ್ಮಾಲ್ ಕ್ಲಿಪ್ಪಿಂಗ್ಸ್ ಒಂದು ವಿಡಿಯೋಡ್ ಅಪ್ಲೋಡ್ ಮಾಡ್ದ ಐತ ಫುಲ್ ವಿಡಿಯೋ ಐನಾತ್ ಬೇಗ ನಮ್ಮ ಈ ಒಂಜಿ ತುಡರದ ಬುಲ್ಪು ಚಾನಲ್ಡು ಬರ್ರೆಗುಂಡು. ಸೊ ಅವೆಲ್ಲ ತೂದು ನಿಗಲು ಖುಷಿ ಪಡ್ಲಿ.
ರಾಧಿಕಾ ಮನೋಹರ ಮದನ ಗೋಪಾಲ ರಾಧಿಕಾ ಮನೋಹರ ಮದನ ಗೋಪಾಲ ದೀನವತ್ಸಲಾರೆ ಹರಿ ಗೋಪಾಲ ದೀನವತ್ಸಲಾರೆ ಹರಿ ಗೋಪಾಲ ಭಕ್ತ ಜನ ಮಂದಾರ ವೇಣುಗೋಪಾಲ ಭಕ್ತ ಜನ ಮಂದಾರ ಗಾನ ವಿಲೋಲ ಮುರಳೀಧರ ಹರಿ ಗಾನ ವಿಲೋಲ ರಾಧಿಕಾ ಮನೋಹರ ಮದನ ಗೋಪಾಲ ರಾಧಿಕಾ ಮನೋಹರ ಮದನ ಗೋಪಾಲ ಮನಸ್ಸು ಕೊಡು ಹರಿಯಲ್ಲಿ ಶಂಭೋ ಕೈಲಾಸವಾಸ ಗೌರೀಶ ಈಶ ಹೋರಾತ್ರಿಯಲ್ಲಿ ನಾನು ಅನುಜರಾಗ್ರಣಿಯಾಗಿ ಹೋರಾತ್ರಿಯಲ್ಲಿ ನಾನು ಅನುಜರಾಗ್ರಣಿಯಾಗಿ ಮಹಿಯೊಳಗೆ ಚರಿಸಿದೆನು ಮಹದೇವನೇ ಹೈಭೂಷಣನೆ ಎನ್ನ ಅವಗುಣಗಳೆನಿಸದಲೆ ಹೈಭೂಷಣನೆ ಎನ್ನ ಅವಗುಣಗಳೆನಿಸದಲೆ ವಿಹಿತ ಧರ್ಮದಿ ವಿಷ್ಣು ಮುಕುತಿಯನು ಕೊಡು ಶಂಭು ಕೈಲಾಸವಾಸ ಗೌರೀಶ ಏಷ ಕೈಲಾಸವಾಸ ಗೌರೀಶ ಏಷ ಮನಸ್ಸು ಕಾರಣವಲ್ಲ ಪಾಪ ಪುಣ್ಯಕ್ಕೆಲ್ಲ ಮನಸ್ಸು ಕಾರಣವಲ್ಲ ಪಾಪ ಪುಣ್ಯಕ್ಕೆಲ್ಲ ಅನಲಾಕ್ಷ ನಿನ್ನ ಪ್ರೇರಣೆಯಿಲ್ಲದೆ
ಧನುಜ ಗಜ ಮದಹಾರಿ ದಂಡ ಪ್ರಣವವ ಮಾತ್ವೆ ಮನ್ನಿತೋಯಿ ಚಿರವ ಸಜ್ಜನ ಚರಣ ಕಮಲದಲ್ಲಿ ಕೈಲಾಸವಾದ ಗೌರಿ ಜಯೇ ಜಾ ಕೈಲಾಸವಾದ ಗೌರಿ ಜಯೇ ಜಾ ಭಾಗೀರಥಿ ಧರನೆ ಭಯವ ಪರಿಹರಿತಯ್ಯ ಭಾಗೀರಥಿ ಧರನೆ ಭಯವ ಪರಿಹರಿತಯ್ಯ ಲೇಸಾಗಿ ನೀಚಲವು ಸಂತತ ಸರ್ವದೇವ ಲೇಸಾಗಿ ನೀಚಲವು ಸಂತತ ಸರ್ವದೇವ ಭಗವತ ಜನಪ್ರಿಯ ವಿಜಯ ವಿಠಲನಂಗ್ರಿ ಭಗವತ ಜನಪ್ರಿಯ ವಿಜಯ ವಿಠಲನಂಗ್ರಿ ಜಾಗು ಮಾಡದೆ ಭಜಿಪ ಭಾಗ್ಯವನ್ನು ಕೊಡು ಶಂಭು ಕೈಲಾಸವಾದ ಗೌರಿ ಜಯೇ ಜಾ ಕೈಲಾಸವಾದ ಗೌರಿ ಜಯೇ ಜಾ ಏನು ಪುಂಡಲಿಕ ವರದ ಪಾಂಡುರಂಗ
ಕೇದಾರ್ದ ಮಹಾಶಿವರಾತ್ರಿದ ಕಾರ್ಯಕ್ರಮ ಎಂಚ ನಡತದನ್ನು ಪನ್ನಡ ಶಿವರಾತ್ರಿದ ಸುರುತ ದಿನ ತಾನಿ ಕಾಂಡೆ ಗಣಹೋಮ ಅಂಚನೆ ಅವೇ ದಿನ ರಾತ್ರಿಗ್ ಜಾಗರಣ ಕಾರ್ಯಕ್ರಮ ಐತ ಮನದಾನಿ ರಾತ್ರಿಗ್ ಭಜನಾ ಮಂಗಲೋತ್ಸವ ಕಾರ್ಯಕ್ರಮ ಐತ ಮನದಾನಿ ಕಾಂಡೆ ಮಹಾರುದ್ರಯಾಗ ಅಂಚನೆ ಮಧ್ಯಾಹ್ನ ಸಾರ್ವಜನಿಕ ಅನ್ನ ಸಂತರ್ಪಣೆಲ್ಲ ನಡತದುಂಡು ಅಂಚನೆ ರಾತ್ರಿಗೆ ನಿಕಲ್ ತೂವೊಂದುಲ್ಲರು ಬಲಿ ಉತ್ಸವ ರಂಗಪೂಜೆ ಮಾತ ನಡತದುಂಡು. ಸೊ ಎನ್ನ ಒಂಜಿ ರಿಕ್ವೆಸ್ಟ್ ದಾದ ಪನ್ನಡ ಕರಿಗಿನ ವರ್ಷಗ್ ಈ ಒಂಜಿ ಶಿವರಾತ್ರಿದ ಕಾರ್ಯಕ್ರಮಗ್ ನಿಕ್ಕುಲ್ಲ ಆಯ್ನಾತ್ ಸಂಖ್ಯೆಡ್ ಸೇರ್ದು ಈ ಒಂಜಿ ಈಶ್ವರ ದೇವೇರೆ ಅಂಚನೆ ಮಹಾ ವಿಷ್ಣುಮೂರ್ತಿ ದೇವೇರ್ನ ಕೃಪೆಗ್ ಪಾತ್ರ ಅವಡು ಪಂಪಿನ ಒಂಜಿ ಸ್ಮಾಲ್ ರಿಕ್ವೆಸ್ಟ್ ಒಂದು ಆದಿತ್ಯಂಡು ಕೇದಾರ್ದ ಶಿವರಾತ್ರಿ ಉತ್ಸವ. ಇಂಚನೆ ನಾನಾತ್ ವಿಡಿಯೋಸ್ ತುಟ್ಟುಗು ಯಾನ ನಿಕ್ಲೆನ ತುಂಬು ಬರಂದುಲ್ಲ ಒಂದು ವಿಡಿಯೋ ನಿಕಲಿಗೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಎನ್ನ ತುಡರದ ಬೊಲ್ಪು ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಮಲ್ಪ್ಲೆ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್. ಮಾತೆರೆಗ್ಲ ಶುಭರಾತ್ರಿ. ಬಾಯ್ ಬಾಯ್.